ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 28/12/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 18/3/2008. ಕಾರಣನು ನಿವಾರಣೆಡು ಪರಿವರ್ತನೆ ಮಲ್ತದು ಮಾಸ್ಟರ್ ಮುಕ್ತಿದಾತಾಲೆ ಮಾತೆರೆಗ್ಲ ಬಾಬನ ಸಂಘದ ರಂಗನು ಅಂಟಲೆ ಅಂಚನೆ ಸಮಾನಾದ ಮಲ್ಪುನ ಹೋಲಿ ಆಚರಣೆ ಮಲ್ಪುಲೆ. ಇನಿ ಮಾತ ಖಜಾನೆದ ಮಾಲೀಕ ಬಾಪ್ತಾದ ತಮ್ಮ ಮಾತ ಕಡೆತ ಖಜಾನೆ ಸಂಪನ್ನ ಜೋಕ್ಲೆನು ತೂವೊಂದುಲ್ಲೆರ್. ಪ್ರತಿಯೊಂಜಿ ಬಾಲೆದ ಖಜಾನೆನ್ ಎತ್ತು ಖಜಾನೆ ಜಮಾ ಆದುಂಡು. ಖಜಾನೆ ಅಂತೂ ಮಾತೆರೆಗ್ಲ ಒಂಜೇ ಸಮಯ ಒಂಜೇ ರೀತಿಡ್ ತಿಕ್ಕುದುಂಡು. ಆಂಡಲ ಜಮದ ಖಾತೆ ಪ್ರತಿಯೊಂಜಿ ಬಾಲೆದವು ಬೇತೆ ಬೇತೆಯಾದುಂಡು. ದೇಪಂಡ ಸಮಯ ಪ್ರಮಾಣ ಇತ್ತೆ ಬಾಪ್ತಾದ ಮಾತ ಜೋಕ್ಲೆನು ಸರ್ವ ಖಜಾನೆಡ್ದ್ ಸಂಪನ್ನ ತೂಯೆರೆ ಇಷ್ಟ ಮಲ್ಪೆರು. ದೇಪಂಡ ಈ ಖಜಾನೆ ಕೇವಲ ಈ ಒಂಜಿ ಜನ್ಮಗಾದ ಅತ್ತ್, ಈ ಅವಿನಾಶಿ ಖಜಾನೆ ಮಸ್ತ್ ಜನ್ಮದ ಜೊತೆ ಬರ್ಪುಂಡು. ಈ ಸಮಯದ ಖಜಾನೆನು ಮಾತ ಜೋಕ್ಲು ತೆರಿಯೊಂದೆರು. ಬಾಪ್ತಾದ ವಾ ವಾ ಖಜಾನೆನು ಕೊರ್ತೆರು ಐನು ಪಂಡಿನ ತಕ್ಷಣ ಅವು ಎದುರುಗು ಬರ್ಪುಂಡು. ಮಾತೆರ್ನಲ ಎದುರು ಖಜಾನೆದ ಪಟ್ಟಿ ಎಮರ್ಜ್ ಆದುಂಡತ್ತೆ. ದೇಪಂಡ ಬಾಪ್ತಾದ ಸುರುಕೆ ಪಂತೆರು ಖಜಾನೆಲಂತು ತಿಕ್ಕುದುನು ಆಂಡ ಜಮಾ ಮಲ್ತೊನ್ನ ವಿಧಿ ಎಂಚಿನ. ಏರ್ ಏತ್ ನಿಮಿತ್ತ ಅಂಚನೆ ನಿರ್ಮಾಣ ಆಪೆರು ಆತೆ ಖಜಾನೆ ಜಮಾ ಆಪುಂಡು. ಐರ್ದವರ ನಿಮಿತ್ತ ಅಂಚನೆ ನಿರ್ಮಾಣ ಆಪುನಂಚಿನ ವಿಧಿರ್ದು ಎಂಕಲ ಖಾತೆಡ್ ಏತ್ ಜಮಾ ಅತ್ತಂಡ ಖಜಾನೆ ಜಮಾ ಆದುಂಡು ಪಂದ್ ಪರೀಕ್ಷೆ ಮಲ್ತೊಂಡು. ಏತ್ ಖಜಾನೆ ಜಮಾ ಆದುಪ್ಪುಂಡು ಸಂಪನ್ನ ಆದುಪ್ಪುಂಡು ಆತ ಅಕಲ್ನ ಚಲನೆ ಅಂಚನೆ ಚಹರೆರ್ದ್ ಪಂಡ ಮೋನೆರ್ದ್ ಸಂಪನ್ನ ಆತ್ಮದ ಆತ್ಮಿಕ ನಶೆ ಸ್ವತಃ ತೋಜೊಂದುಪ್ಪುಂಡು. ಅಕಲ್ನ ಮೋನೆರ್ದ್ ಸದಾ ಆತ್ಮಿಕ ನಶೆ ಅಂಚನೆ ಹೆಮ್ಮೆ ಪಂಡ ಘನತೆ ಮೆನ್ಕೊಂದುಪ್ಪುಂಡು. ಅಂಚನೆ ಏತ್ ಆತ್ಮಿಕ ಆ ಘನತೆಡ್ ಮೆನ್ಕೊಂದುಪ್ಪುಂಡು ಆತ ನಿಶ್ಚಿಂತ ಚಕ್ರವರ್ತಿಲು ಆದುಪ್ಪೀರು. ಆತ್ಮಿಕ ಘನತೆ ಅತ್ತಂಡ ಆತ್ಮಿಕ ನಶೆ ನಿಶ್ಚಿಂತ ಚಕ್ರವರ್ತಿದ ಲಕ್ಷಣ ಆದುಂಡು. ಐರ್ದವರ ನಿಕ್ಲೆನ್ ತನ್ನ ಚಲನೆ ಬೊಕ ಚಹರಡಿ ನಿಶ್ಚಿಂತ ಚಕ್ರವರ್ತಿದ ನಿಶ್ಚಯ ಅಂಚನೆ ನಶೆ ಉಂಡೆ ಪಂದ್ ಪರಿಶೀಲನೆ ಮಲ್ತೊಲಿ. ಕನ್ನಡಿ ಅಂತೂ ಮಾತೆರೆಗ್ಲ ತಿಕ್ಕುದುನತ್ತೆ. ಐದವರ ಹೃದಯ ರೂಪಿ ಕನ್ನಡಿಡ್ ತಮ್ಮ ಮೋನಿನ ಪರೀಕ್ಷೆ ಮಲ್ತೊನ್ಲೆ. ಓವಿ ಪ್ರಕಾರದ ಚಿಂತೆ ಉಂಡೆ ಎಂಚಿನ ಆಪುಂಡು ಎಂಚ ಆಪುಂಡು ಇಂಚ ಆಪುಜಿತಾನೆ ಓವಿ ಸಂಕಲ್ಪ ಉರಿಂದಿಚಿತಾನೆ. ನಿಶ್ಚಿಂತ ಚಕ್ರವರ್ತಿದ ಸಂಕಲ್ಪ ಇಂದುವೆ ಆದುಪ್ಪುಂಡು. ಎಂಚಿನ ಆಪುಂಡು ಅವು ಮಸ್ತ್ ಎಡ್ಡೆವು ಅಂಚನೆ ಎಂಚಿನ ಆವುಂದುಂಡು ಅವು ನಲ್ಲ ಎಡ್ಡೆವು ಆಪುಂಡು. ಇಂದಕ್ಕೆ ಹೆಮ್ಮೆ ಅದನ ಘನತೆ ಆತ್ಮಿಕ ಹೆಮ್ಮೆ ಪಂಡ ಸಮಾನಧಾರಿ ಆತ್ಮ ಬಂದು ಪನೊಡಾಪುಂಡು. ವಿನಾಶಿ ಧನವಂತೆರು ಏತ್ ಸಂಪಾದನೆ ಮಲ್ಪೆರು ಆತ್ ಸಮಯ ಪ್ರಮಾಣ ಚಿಂತೆಡುಪೇರು. ನಿಕಲೆ ತಮ್ಮ ಈಶ್ವರಿಯ ಖಜಾನೆಗಾದ ಚಿಂತೆ ಉಂಡೆ ನಿಶ್ಚಿಂತ ಆದುಲ್ಲರತ್ತೆ. ದೇಪಂಡ ಏರು ಖಜಾನೆದ ಮಾಲೀಕರು ಪರಮಾತ್ಮನ ಬಾಲಕಾದುಲ್ಲೆರೋ ಅಕಲು ಸದಾ ಸ್ವಪ್ನೋಡ್ಲ ಕೂಡ ನಿಶ್ಚಿಂತ ಚಕ್ರವರ್ತಿಲು ಆದುಪ್ಪೇರು. ದೇಪಂಡ ಅಕ್ಲೆಗ್ ನಿಶ್ಚಯ ಉಂಡು ಈ ಈಶ್ವರಿಯ ಖಜಾನೆ ಈ ಜನ್ಮಗತ್ತೆ ಅತ್ತು ಮಸ್ತ್ ಜನ್ಮಗಾದ ಜೊತೆ ಇತ್ತನು ಜೊತೆ ಉಪ್ಪುನು. ಆಯ್ನರ್ದವರ ಅಕ್ಲು ನಿಶ್ಚಯ ಬುದ್ಧಿ ನಿಶ್ಚಿಂತರಾದುಪ್ಪೇರು. ಐದವರ ಬಾಪ್ತಾದ ನಾಲ್ಕಡೆತ ಜೋಕುಲ್ನ ಜಮಾ ಖಾತೆಯನ್ನು ತೂವೊಂದುಲ್ಲೆರು. ಸುರುಕು ಕೂಡ ಪಂತೆರು ವಿಶೇಷ ಮೂಜಿ ಪ್ರಕಾರದ ಖಾತೆ ಜಮಾ ಮಲ್ತದೆರು. ಅಂಚನೆ ಮಲ್ಪೊಲಿ ಮಲ್ಪುವೆರು. ಒಂಜಾದುಂಡು ತಮ್ಮ ಪುರುಷಾರ್ಥ ಪ್ರಮಾಣ ಖಜಾನೆ ಜಮಾ ಮಲ್ತೊನ್ನವು. ಇಂದು ಒಂಜಿ ಖಜಾನೆಯಾದುಂಡು. ರಡ್ಡನೆ ಖಾತೆಯಾದುಂಡು ಆಶೀರ್ವಾದದ ಖಾತೆ. ಆಶೀರ್ವಾದದ ಖಾತೆ ಜಮಾಯರೆ ಸಾಧನವಾದುಂಡು. ಸದಾ ಸಂಬಂಧ ಸಂಪರ್ಕ ಅಂಚನೆ ಸೇವೆಡಿತ್ತೊಂದು ಸಂಕಲ್ಪ ಪಾತೆರ ಅಂಚನೆ ಕರ್ಮಡು ಮೂಜೆಟ್ಲ ಸ್ವಯಂ ಸ್ವಯಂರ್ದು ಸಂತುಷ್ಟರು ನನೊಂಜಿ ಸರ್ವಿರು ಅಂಚನೆ ಸದಾ ಸಂತುಷ್ಟವು. ಸಂತುಷ್ಟತೆ ಆಶೀರ್ವಾದದ ಖಜಾನೆ ವೃದ್ಧಿ ಮಲ್ಪುಂಡು ಅತನ ಜಾಸ್ತಿ ಮಲ್ಪುಂಡು. ಬೊಕ ಮೂಜನೆ ಖಾತೆಯಾದುಂಡು ಪುಣ್ಯದ ಖಾತೆ. ಪುಣ್ಯದ ಖಾತೆದ ಸಾಧನವಾದುಂಡು. ಓವಿಯೇ ಸೇವೆ ಮಲ್ಪರು ಮನಸ್ಸು ಮನಸ್ಸುರ್ದುಪ್ಪು ಶಬ್ದರ್ದುಪ್ಪು ಕರ್ಮರ್ದುಪ್ಪು ಸಂಬಂಧ ಸಂಪರ್ಕರ್ದು ಬರೊಂದಿತ್ತುಂಡಲ ಸದಾ ನಿಸ್ವಾರ್ಥ ಅಂಚನೆ ಬೇಹದ್ದದ ವೃತ್ತಿ ಸ್ವಭಾವ ಭಾವ ಅಂಚನೆ ಭಾವನೆರ್ದು ಸೇವೆ ಮಲ್ಪೊಡು. ಇಂದೆರ್ದು ಪುಣ್ಯದ ಖಾತೆ ಜಮಾ ಸ್ವತಃ ಜಮಾ ಆಪುಂಡು. ಐದವರ ಪರೀಕ್ಷೆ ಮಲ್ತೊಲ್ಲೆ. ಪರೀಕ್ಷೆ ಮಲ್ಪೆರೆ ಬರ್ಪುಂಡತ್ತೆ ಬರ್ಪುಂಡೆ ಏರೆಗ್ ಬರ್ಪುಜಿ ಅಕುಲು ಕೈದಿರ್ಪುಲೆ ಏರೆಗ್ ಬರ್ಪುಜಿ ಅಂಚಿನಕುಲ್ಲ ಏರ್ಲ ಇಜ್ಜಿ ಪಂಡ ಮಾತೆರೆಗ್ಲ ಬರ್ಪುಂಡು. ಐದವರ ಪರೀಕ್ಷೆ ಮಲ್ತೊಂದರ ಸ್ವ ಪುರುಷಾರ್ಥದ ಖಾತೆ, ಆಶೀರ್ವಾದದ ಖಾತೆ, ಪುಣ್ಯದ ಖಾತೆ ಮೂಜಿ ಏತ್ ಪ್ರತಿಶತ ಪರ್ಸೆಂಟೇಜ್ ಜಮಾ ಆದುಂಡು. ಪರೀಕ್ಷೆ ಮಲ್ತದಾರ ಏರು ಪರೀಕ್ಷೆ ಮಲ್ಪರು ಅಕುಲು ಕೈದಿರ್ಪುಲೆ. ಪರೀಕ್ಷೆ ಮಲ್ಪರ ಸುರೂತ ಲೈನ್ ಮಲ್ತೊಂದುಲ್ಲರತ್ತೆ. ಪರೀಕ್ಷೆ ಮಲ್ಪುಜೇರಾಯ್ ಎಂಚಿನ ಮಲ್ಪರು ಮಲ್ತೊಂದುಲ್ಲರೆ. ದೇಪಂಡ ಬಾಪ್ತಾದ ಪಂತೆರು ಸನ್ನೆ ಇಶಾರಾ ಮಲ್ತುದರೆ ಇತ್ತೆ ಸಮಯದ ತೀವ್ರ ಗತಿರ್ದು ದುಂಬು ಪೋಂಡುಂಡು. ಆಯ್ನರ್ದವರ ನಿಕ್ಲೆನು ಪದೇ ಪದೇ ಪರೀಕ್ಷೆ ಮಲ್ತೊನ್ಲೆ. ದಯಪಂಡ ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆನು ರಾಜಬಾಲೆ ರಾಜಯೋಗಿರ್ದು ರಾಜಬಾಲೆ ರೂಪೊಡು ತುಯ್ಯರ ಇಷ್ಟ ಮಲ್ಪೆರು. ಇಂದುವೆ ಪರಮಾತ್ಮನ ಬಾಬಾಗೆ ನಶೆ ಉಂಡು. ಒಂಜೊಂಜಿ ಬಾಲೆ ರಾಜಬಾಲೆ ಅದುಲ್ಲಿರು. ಸ್ವರಾಜ್ಯ ಅಧಿಕಾರಿ ಉಂಡು. ಸ್ವ ವಿಶ್ವರಾಜ್ಯ ಅಧಿಕಾರಿ ಪರಮಾತ್ಮನ ಬಾಲೆ ಆದುಲ್ಲೆರು. ಖಜಾನೆ ಅಂತೂ ಬಾಪ್ತಾದರ್ದು ತಿಕ್ಕೊಡೆ ತಿಕ್ಕೊಂದೆ ಉಪ್ಪುಂಡು. ಈ ಖಜಾನೆನ ಜಮ ಮಲ್ತೊಂಡ್ರೆ ಸಹಜ ವಿಧಿ ಆದುಂಡು. ವಿಧಿ ಪಂದಾಂಡಲ ಪನ್ಲೆ ಅತ್ತಂಡ ಬೀಗದ ಕೈ ಪಂದಲ ಪನ್ಲೆ. ಆ ಗೊತ್ತುಂಡತ್ತೆ ಜಮ ಮಲ್ತೊನ್ನಂಚಿನ ವಿಧಿ ದಾದ ಗೊತ್ತುಂಡೆ. ಮೂಜಿ ಬಿಂದುಲು ಮಾತೆರ್ನ ಕೈತಲ್ಲ ಬೀಗದ ಕೈ ಉಂಡತ್ತೆ. ಮೂಜಿ ಬಿಂದುನು ಪಾಡ್ಲೆ ಅಂಚನೆ ಖಜಾನೆಲ ಸ್ವತಃ ಜಮ ಆವೊಂದು ಪೋಪುಂಡು. ಮಾತೆರೆಗ್ ಬೀಗದ ಕೈ ಪಾಡ್ರೆ ಬರ್ಪುನತ್ತೆ. ಬೀಗದ ಕೈ ಸಂಪಾಲನೆ ಮಲ್ಪುನೆಟ್ ಚತುರಾದುಲ್ಲರತ್ತೆ. ಐರ್ದವರ ಮಾತ ಮಾತೇರು ಈ ಮೂಜಿ ಬೀಗದ ಕೈತ ಕೈನ ಸಂಭಾಲನೆ ಮಲ್ತೊಂದು ದೀವೊಂದುಲ್ಲರತ್ತೆ. ಬಿಂದು ಪಾಡ್ತಾರತ್ತೆ ಪನ್ಲೆ. ಮಾತೇರೆ ಬೀಗದ ಕೈ ಉಂಡತ್ತೆ. ಏರ್ನ ಕೈತರುಂಡು ಅಕುಲು ಕೈದಿರ್ಪುಲೆ. ಮಾತೇರೆ ಕೈದಿರ್ಪುಲೆ. ಬೀಗದ ಕೈ ಕಳ್ಳತನ ಆಪುಜಿದಾನೆ. ಇಲ್ಲಲ್ದ ಮಾತ ವಸ್ತುದ ಬೀಗದ ಕೈ ಮಾತೇರೆಗ್ ಸಂಭಾಲನೆ ಮಲ್ಪೆರ ಮಸ್ತ್ ಎಡ್ಡೆ ಬರ್ಪುನ ಇದ್ದವರ ಈ ಬೀಗದ ಕೈ ಕೂಡ ಸದಾ ಜೊತೆ ಉಪ್ಪುನತ್ತೆ. ವರ್ತಮಾನ ಸಮಯ ಬಾಪ್ತಾದ ಇನ್ನೇನು ಇಷ್ಟ ಮಲ್ಪೆರು. ಇತ್ತೆ ಸಮಯ ಕೈತಲ್ ಬರ್ಪುನ ಕಾರಣ ಬಾಪ್ತಾದ ಒಂಜಿ ಶಬ್ದ ಮಾತ ಜೋಕುನ ಉಲಾಯ್ದು ಮನಸ್ಸುರ್ದು ಸಂಕಲ್ಪೊಡು ಪಾತೆರಡು ಅಂಚನೆ ಪ್ರಾಯೋಗಿಕ ಕರ್ಮಡು ಪರಿವರ್ತನೆ ಮಲ್ಪೆರು ಇಷ್ಟ ಮಲ್ಪೆರು. ಸಾಹಸ ಉಂಡೆ. ಒಂಜಿ ಶಬ್ದ ಇನ್ನೇನೆ ಬಾಪ್ತಾದ ಪ್ರತಿ ಜೋಕ್ಲಿರ್ದು ಪರಿವರ್ತನೆ ಇಷ್ಟ ಮಲ್ಪೆರು. ವಾ ಒಂಜಿ ಶಬ್ದ ತೀವ್ರ ಪುರುಷಾರ್ಥಿರ್ದು ಜೋಕ್ಲಟಿಗೆದ ಪುರುಷಾರ್ಥ ಅದು ಮಲ್ಪುನು. ಇತ್ತೆ ಸಮಯದ ಅನುಸಾರ ವಾ ಪುರುಷಾರ್ಥ ಬೋಡಾಪುನು. ತೀವ್ರ ಪುರುಷಾರ್ಥ ಅಂಚನೆ ಮಾತೆರ್ಲ ಇಷ್ಟ ಮಲ್ಪೆರು. ತೀವ್ರ ಪುರುಷಾರ್ಥಿನ ಲೈನ್ ಬರೋಡು ಬಂತು. ಅಂಡ ಒಂಜಿ ಶಬ್ದ ಜೋಕ್ಲಟಿಗೆ ಅದು ಮಲ್ಪುಂಡು ಅವು ಗೊತ್ತುಂಡೆ. ಪರಿವರ್ತನೆ ಮಲ್ಪೆರೆ ತಯಾರು ಉಲ್ಲರ ಕೈದಿರ್ಪುಲೆ ತಯಾರಾದುಲ್ಲರ. ತುಲಿ ತಮ್ಮ ಫೋಟೋ ಟಿವಿಡು ಬರನುಂಡು ತಯಾರಾದುಲ್ಲರ. ಶುಭಾಶಯಲು ಎಡ್ಡೆವು. ತೀವ್ರ ಪುರುಷಾರ್ಥರದು ಪರಿವರ್ತನೆ ಮಲ್ತೊಂದುಲ್ಲರ ಅತ್ತಂಡ ಮಲ್ಪೆ ತೂಪೆ ಈ ರೀತಿಯಂತಿಜ್ಜಿ. ಒಂಜಿ ಶಬ್ದ ತೆರಿದುಪ್ಪು ದಯಪಂಡ ಮಾತೆರ್ಲ ಚತುರರಾದುಲ್ಲೆರು. ಒಂಜಿ ಶಬ್ದ ಆದುಂಡು ಕಾರಣ ಶಬ್ದನು ಪರಿವರ್ತನೆ ಮಲ್ತದು ನಿವಾರಣೆ ಶಬ್ದನು ಎದುರುಗು ತೆತ್ತೊಂದು ಬಲೆ. ಕಾರಣ ಎದುರುಗು ಬರ್ಪುನಿರ್ದವರ ಅಂಚನೆ ಕಾರಣನು ಯೋಚನೆ ಮಲ್ಪುನಿರ್ದವರ ನಿವಾರಣೆ ಅಪುಜಿ. ಬಾಪ್ತಾದ ಸಂಕಲ್ಪೊಡ್ಲ ಕೇವಲ ಪಾತೆರೊಡತ್ತು ಸಂಕಲ್ಪೊಡ್ಲ ಈ ಕಾರಣ ಶಬ್ದನು ನಿವಾರಣೆಡು ಪರಿವರ್ತನೆ ಮಲ್ಪರು ಇಷ್ಟ ಮಲ್ಪು. ದಯಪಂಡ ಕಾರಣ ಭಿನ್ನ ಭಿನ್ನ ಪ್ರಕಾರದ ಉಪ್ಪುಡು ಅಂಚನೆ ಈ ಕಾರಣ ಶಬ್ದನು ಯೋಚನೆ ಮಲ್ಪುನೆಟ್ ಪಾತೆರ್ನೆಟ್ ಕರ್ಮಡು ಬರ್ಪುನೇರ್ದವರ ತೀವ್ರ ಪುರುಷಾರ್ಥಿದ ಎದುರು ಬಂಧನವಾದ ಬುಡ್ಪುಂಡು. ದೇಪಂಡ ನಿಗಲ ಮಾತೆರ್ನಲ ಬಾಪ್ತಾದಾಗ ಪ್ರತಿಜ್ಞೆಯಾದೊಂಡು ಸ್ನೇಹೊಂಡು ಪ್ರತಿಜ್ಞೆಯಾದೊಂಡು ಎಂಕುಲು ಮಾತೆರ್ಲ ಕೂಡ ಬಾಬನ ವಿಶ್ವ ಪರಿವರ್ತನೆದ ಕಾರ್ಯಡು ಜೊತೆಗಾರರಾದುಲ್ಲ. ಬಾಬನ ಜೊತೆಗಾರರಾದುಲ್ಲ. ಬಾಬಾ ಉರಿಯೇ ಮಲ್ಪುಜೇರು ಜೋಕ್ಲಿನ ಜೊತೆಗೆ ಲೆತೊಂದು ಪೋಪೆರು. ಐದವರ ವಿಶ್ವ ಪರಿವರ್ತನೆದ ಕಾರ್ಯಡು ತಮ್ಮ ಕಾರ್ಯ ಇಂಚಿನ ಸರ್ವ ಆತ್ಮದ ಕಾರಣನು ನಿವಾರಣೆ ಮಲ್ಪುನವು. ದೇವಂಡ ಇತ್ತೆತ್ತೆ ಹೆಚ್ಚಾದ ದುಃಖಿ ಅಶಾಂತ ದುಪ್ಪುನ ಕಾರಣ ಇತ್ತೆ ಮುಕ್ತಿ ನಿಷ್ಠ ಮಲ್ಪಿರು. ದುಃಖ ಅಶಾಂತಿರ್ದು ಸರ್ವ ಬಂಧನೊಡ್ದು ಮುಕ್ತಿ ನಿಷ್ಠ ಮಲ್ಪಿರು. ಬೊಕ್ಕ ಮುಕ್ತಿದಾತ ಈರ್. ಬಾಬನ ಜೊತೆಕ್ ನಿಕುಲು ಜೋಕುಲ್ಲ ಮುಕ್ತಿದಾತ ಆದುಲ್ಲರು ತಮ್ಮ ಜಡಚಿತ್ರೊಡ್ದು ಇಡಿಮುಟ್ಟಗಲ ಇಂಚಿನ ನಟೊಂದುಲ್ಲರು. ಇತ್ತೆ ದುಃಖ ಅಶಾಂತಿ ಹೆಚ್ಚಾಪುನೇನು ತೂದು ಮಾತ ಗರಿಷ್ಠ ಹೆಚ್ಚಿನ ಆತ್ಮ ತಾವು ನಿಕುಲು ಮುಕ್ತಿದಾತ ಆತ್ಮನು ನೆನಪು ಮಲ್ತೊಂದುಲ್ಲರು. ಪಂಡ ಅಕುಲು ಮುಕ್ತಿದಾತ ಆತ್ಮನು ನೆನಪು ಮಲ್ತೊಂದುಲ್ಲೇರು, ಮನಸ್ಸುಡು ದುಃಖಿಯಾದ ಬುಲ್ತೊಂದುಲ್ಲೇರು. ಹೇ ಮುಕ್ತಿದಾತ ಮುಕ್ತಿ ಕೊರ್ಲೆ ನಿಕಲೆಗ್ ಆತ್ಮದ ದುಃಖ ಅಶಾಂತಿದ ಆ ಬುಲಿಪು ಕೇನುಜೆ. ಅನ್ನ ಮುಕ್ತಿದಾತ ಅದ ಸುರುಕು ಈ ಕಾರಣ ಶಬ್ದನು ಮುಕ್ತ ಮಲ್ಪುಲೆ ಅಪಗ ಸ್ವತಃ ಮುಕ್ತಿದ ಧ್ವನಿ ತಮ್ಮ ಕೆವಿಟಿ ಕೇನೊಂದುಂಡು ಜೇಂಗಾರಿಸವನುಂಡು. ಸುರುಕು ಆಂತರಿಕವಾದ ನಿಕುಲು ಈ ಶಬ್ದದ ಮುಕ್ತಾಯರಡ ಬೇತಕ್ಲಿನ ಮುಕ್ತ ಮಲ್ಪುಲಿ. ಇತ್ತೆಂತು ದಿನ ಪ್ರತಿದಿನ ತಮ್ಮ ಎದುರು ಮುಕ್ತಿದಾತ ಮುಕ್ತಿ ಕೊರ್ಲೆ ಬಂದು ಕ್ಯೂ ಉಂತೆರುಂಡು. ಅಂಡ ಇಡೆ ಮುಟ್ಟಗಲ ತಮ್ಮ ಪುರುಷಾರ್ಥರ್ದು ಬೇತೆ ಬೇತೆ ಕಾರಣ ಮುಕ್ತಿದ ದ್ವಾರದ ಬಾಕಿಲು ಮುಚ್ಚಿದ ಐನ ದ್ವಾರ ಇನಿ ಬಾಪ್ತಾದ ಈ ಶಬ್ದದ ಇನ್ನಿತದ ಜೊತೆಗೆ ನಲ್ಲ ಮಸ್ತ್ ಬಲಹೀನ ದುರ್ಬಲ ಶಬ್ದಲು ಬರ್ಪುಂಡು. ಕಾರಣ ಶಬ್ದ ವಿಶೇಷವಾದೊಂದು ಬೊಕ್ಕ ಐಟ್ ನಲ್ಲ ಮಸ್ತ್ ಬಲಹೀನತೆ ಉಪ್ಪುಂಡು. ಇಂಚ ಅಂಚ ಎಂಚ ಇಂದುಲ ಸಹ ಜೊತೆಗಾರರ ಶಬ್ದ ಆದುಂಡು. ಇಂದು ದ್ವಾರ ಮುಚ್ಚರ ಕಾರಣ ಆದುಂಡು. ಇನ್ನು ಮಾತೆರ್ಲ ಹೋಲಿ ಆಚರಣೆ ಮಲ್ಪರ ಬೈದರತ್ತೆ, ಮಾತೆರ್ಲ ಬಲ್ತೊಂದು ಬೈದರು, ಸ್ನೇಹದ ವಿಮಾನವನ್ನು ಏರ್ದು ಬೈದರು. ಬಾಬನ ಜೊತೆ ಸ್ನೇಹ ಉಂಡು ಐನರ್ದವರ ಬಾಬನ ಜೊತೆ ಹೋಲಿ ಆಚರಣೆ ಮಲ್ಪರ ಮುಟ್ಟದರು, ಭಲೆ ಬೈದರು ಶುಭಾಶಯಲು ಬಾಪ್ತಾದ ಶುಭಾಶಯ ತೆರಿಪೊಂದುಲ್ಲೇರು. ಬಾಪ್ತಾದ ತೂಂದುಲ್ಲೇರು ಕುರ್ಸಿಡು ನಡಪುನಕುಲ್ಲ ಕೂಡ ಆರೋಗ್ಯ ಒಂತೆ ಹೆಚ್ಚ ಕಡಿಮೆ ಇತ್ತುಂಡಲ ಕೂಡ ಸಾಹಸರ್ದು ಮುಟ್ಟುದೇರು. ಬಾಪ್ತಾದ ಈ ದೃಶ್ಯ ತೂಂದುಲ್ಲೇರು ಮುಲ್ಪ ಕ್ಲಾಸ್ ಬರ್ಪಿರತ್ತೆ. ಪ್ರೋಗ್ರಾಮುಡು ಪಂಡ ಕಾರ್ಯಕ್ರಮಡು ಬತ್ತಂಡಲ ಸಹ ಕುರ್ಸುಡ್ಲ ಗೈಡ್ನು ಪತ್ತೊಂದಾಂಡಲ ಬರ್ಪೇರು. ಐದವರ ಇನ್ನೆಲ್ಲ ಎಂಚಿನ ಅಂದ ಪನೋಡಾಪನು ಪರಮಾತ್ಮ ಪ್ರೀತಿ ಬಾಪ್ತಾದಲ ಇಂಚಿನ ಸಾಹಸಿ ಸ್ನೇಹಿ ಹೃದಯ ಸ್ನೇಹಿ ಜೋಕ್ಲೆಗ್ ಮಸ್ತ್ ಹೃದಯ ಆಶೀರ್ವಾದ ಹೃದಯದ ಪ್ರೀತಿ ವಿಶೇಷವಾದ ಕೊರೊಂದುಲ್ಲೇರು. ಸಾಹಸ ಮಲ್ತು ಬೈದೇರು ಬಾಬಾ ಬೊಕ್ಕ ಪರಿವಾರದ ಸಹಾಯ ಇತ್ತದೆ ಒಪ್ಪುನು. ಮಾತೆರೆಗ್ಲ ಸ್ಥಾನ ಸರಿಯಾದ ತಿಕ್ಕದುಂಡೆ ಏರೆಗ್ ಸ್ಥಾನ ಸರಿಯಾದ ತಿಕ್ಕದುಂಡು ಅಕುಲು ಕೈ ತಿರುಪುಲೆ. ವಿದೇಶದಕ್ಲೆಗ್ ಸ್ಥಾನ ಸರಿಯಾದ ತಿಕ್ಕದುಂಡೆ. ಅಲ್ಪದ ಜಾತ್ರೆಡು ಮಣ್ಣು ಬರ್ಪುಂಡು. ಜೊತೆಗೆ ವನಸಲ ನಡತೊಂದು ಉಪ್ಪುಂಡು. ನಿಕಲೆಗ್ ಎಡ್ಡೆ ಬ್ರಹ್ಮ ಭೋಜನ ತಿಕ್ಕುಂಡೆ ಎಡ್ಡೆ ಕೈಗದ್ದೊಂದುಲ್ಲೇರು. ಜಪ್ಪೆರೆ ಮೂಜಿ ಹೆಜ್ಜೆ ಪೃಥ್ವಿ ತಿಕ್ಕದಂಡು ಇಂಚಿನ ಮಿಲನ ಕೂಡ 5,000 ವರ್ಷದ ಬೊಕ್ಕ ಸಂಗಮಿಗೊಟ್ಟೆ ಹಾಕೊಂಡು 5 ಬೊಕ್ಕ ಆಪುಜಿ. ಇನಿ ಬಾಪ್ತಾದಾಗ ಸಂಕಲ್ಪ ಉಂಡು ಮಾತ ಜೋಕುಲ್ನ ಜಮಾದ ಖಾತೆಯನ್ನು ತೂಪು ನಾವು ತೂಂದುಲ್ಲೇರು ದುಂಬುಲ ತೂಪೇರು ಇದ್ದ ಪಂಡ ಬಾಪ್ತಾದ ಸುರುಕೆ ಸೂಚನೆಯನ್ನು ಕೊಡ್ತೇರಿ. ಈ ಸಂಗಮೇಗ ಜಮದ ಖಾತೆಯನ್ನು ಜಮ ಮಲ್ತೊನ್ನಾದುಂಡು. ಈ ಸಂಗಮೇಗೊಟ್ಟು ಇತ್ತ ಏತು ಜಮ ಮಲ್ತೊನೋಡೋ ಆತು ಇಡೀ ಕಲ್ಪದ ಖಾತೆನೆ ಜಮ ಮಲ್ತೊನೊಲಿ. 5 ಬೊಕ್ಕ ಜಮಾದ ಖಾತೆದ ಬ್ಯಾಂಕ್ ಬಂದ್ ಹಾಕೊಂಡು ಅಪಗ ಇಂಚಿನ ಮಲ್ಪರು. ಐನರ್ದವರ ಬಾಪ್ತಾದಾಗ ನಿಕುಲು ಜೋಕುಲ ಮಿತ್ತು ಪ್ರೀತಿ ಉಂಡತ್ತೆ. ಬಾಪ್ತಾದಾಗ ಗೊತ್ತುಂಡು ಜೋಕುಲು ಜೋಕುಲ ಟಿಕೆಟ್ ಕೆಲವೊಂದ್ಸರಿ ಮರೆತಿದ್ದು ಬಿಡ್ತೇರು. ಆಪುಂಡು ತೂಪ ಮಲ್ಪ ಉಲ್ಲ ನಡತೊಂದುಲ್ಲತ್ತೆ ಮಸ್ತ್ ಮಜೋರ್ದು ಪನ್ಪೇರು. ನಿಕುಲು ತೂಂದುಲ್ಲರತ್ತೆ ಎಂಕುಲು ಮಲ್ತೊಂದುಲ್ಲ ಹಾವು ನಡತೊಂದುಲ್ಲ ಕೂಡ ಇಂಚಿನ ಮಲ್ಪೋಡು. ಆಂಡ ನಡಪುನವು ರಾಯರೆಗ್ಲ ಏತು ವ್ಯತ್ಯಾಸ ಉಂಡು. ನಡತೊಂದುಲ್ಲರು ಶುಭಾಶಯಲು ಅಂಡ ಇತ್ತೆ ನಡಪುನ ಸಮಯ ಸಮಾಪ್ತಿಯ ಒಂದುಂಡು. ಇತ್ತೆ ರಾಪುನ ಸಮಯ ಆದುಂಡು. ಅಪಗನೆ ಗುರಿನು ಮುಟ್ಟುವರು. ಭಗವಂತನ ಜೋಕ್ಲಾದ ಸಾಧಾರಣ ಪ್ರಜೆಕ್ಲೇಡು ಬರಪುನವು ಸಾಧಾರಣ ಪ್ರಜೆ ಶೋಭೆ ಆದುಪ್ಪುಡೆ. ಬಾಪ್ತಾದ ಇನ್ನೇನೆ ಇಷ್ಟ ಮಲ್ಪೆರು ಹೋಲಿದ ಅರ್ಥ ಆದುಂಡತ್ತೆ. ಆದುಪುಂಡು ಆದುಪುಂಡು ಹೋಲಿ ಆಚರಣೆ ಮಲ್ಪೆರೆ ಬೈದೇರು ಐದವರ ಆದುಪುಂಡು ಆದುಪುಂಡು ಒವ್ವೆ ಕಾರಣೊಡ್ದು ಒವ್ವೆ ಬಲಹೀನತೆ ಒರಿದು ಗುರ್ತುಂಡ ಇತ್ತೆ ಸಮಯ ಆದುಪೋಂಡು ಆದುಪೋಂಡು ಬಂದು ತೆರಿದು ತಮ್ಮ ಚಿತ್ರವನ್ನು ಸ್ಮೃತಿಟ್ಟು ಕನ್ಲೆ. ತಮ್ಮ ಚಿತ್ರಕಾರಾದ ತಮ್ಮ ಚಿತ್ರದೆಪ್ಪುಲೆ ಬಾಪ್ತದ ಇತ್ತೆಲ ಪ್ರತಿಯೊಂಜಿ ಬಾಲೆದ ವಾ ಚಿತ್ರವನ್ನು ಎದುರುಗು ತೂವೊಂದುಲ್ಲೆರ್ ಪಂದ್ ಗೊತ್ತುಂಡೆ ವಾ ಚಿತ್ರ ತೂವೊಂದುಲ್ಲೆರ್. ಇತ್ತೆ ನಿಕುಲು ಮಾತೆರ್ಲ ತಮ್ಮ ಚಿತ್ರವನ್ನು ಬರಲೆ ಚಿತ್ರ ಬರೆಯರ ಬರ್ಪುಣತ್ತೆ ಶ್ರೇಷ್ಠ ಸಂಕಲ್ಪದ ಪೆನ್ನುರ್ದು ತಮ್ಮ ಚಿತ್ರ ಇತ್ತೆತ್ತ ಎದುರುಗು ಕನಲೆ. ಸುರುಕು ಮಾತೆರ್ಲ ಡ್ರಿಲ್ ಮಲ್ಪುಲೆ ಮನಸ್ಸದ ಡ್ರಿಲ್ ಕರ್ಮೇಂದ್ರದ ಡ್ರಿಲ್ ಅತ್ತು ಮನಸ್ಸದ ಡ್ರಿಲ್ ಮಲ್ಪುಲೆ. ಡ್ರಿಲ್ ಮಲ್ಪರೆ ರೆಡಿ ಅದುಲ್ಲರ ತರೆಗದ್ದಾಯರು. ತೂಯರು ಮಾತೆರ್ದಲ ಶ್ರೇಷ್ಠ ಅತಿ ಶ್ರೇಷ್ಠ ಚಿತ್ರವಾದುಂಡು ಕಿರೀಟ ಸಿಂಹಾಸನ ತಿಲಕಧಾರಿ ಚಿತ್ರ ಐರ್ದವರ ತಮ್ಮ ಚಿತ್ರ ಎದುರು ಕನ್ಲೆ ಅಂಚನೆ ಮಾತ ಸಂಕಲ್ಪ ದೂರ ಮಲ್ಪುಲೆ ತೂಲೆ ನಿಗುಲು ಮಾತೆರ್ಲ ಬಾಪ್ತಾದನ ಹೃದಯ ಸಿಂಹಾಸನ ಅಧಿಕಾರಿ ಆದುಲ್ಲರು ಸಿಂಹಾಸನ ಉಂಡತೆ ಇಂಚಿನ ಸಿಂಹಾಸನ ಮಾ ಒಲ್ಪಲ ತಿಕ್ಕುಜಿ ಯಾನು ವಿಶೇಷ ಆತ್ಮ ಸಮಾನಧಾರಿ ಆತ್ಮ ಬಾಪ್ತಾದನ ಸುರುತ ರಚನೆ ಶ್ರೇಷ್ಠ ಆತ್ಮ ಬಾಪ್ತಾದನ ಹೃದಯ ಸಿಂಹಾಸನ ಅಧಿಕಾರಿಯಾದುಲ್ಲ ಪನ್ಪುನ ಚಿತ್ರ ಸುರುಕು ದೆಪ್ಪುಲೆ ಸಿಂಹಾಸನ ಅಧಿಕಾರಿಯಾದುಲ್ಲರು ಜೊತೆಗೆ ನಿಶ್ಚಿಂತ ಚಕ್ರವರ್ತಿಲು ಮಾತ ಪುದೇನು ಬಾಪ್ತಾದಗ ಅರ್ಪಣೆ ಮಲ್ತದ ಡಬಲ್ ಲೈಟ್ the ಕಿರೀಟಧಾರಿಯಾದುಲ್ಲೆ ಪಂಡ ಕಿರೀಟ ಸಿಂಹಾಸನ ಅಂಚನೆ ತಿಲಕಧಾರಿ ಇಂಚಿನ ಬಾಬನ ಪಂಡ ಪರಮಾತ್ಮನ ಪ್ರಿಯ ಆತ್ಮದುಲ್ಲೆ ಈ ತಮ್ಮ ಚಿತ್ರನು ದೆಪ್ಪುಲೆ ಸದಾ ಈ ಡಬಲ್ ಲೈಟ್ the ಕಿರೀಟ ನಡತೊಂದು ತಿರುಗೊಂದು ಧಾರಣೆ ಮಲ್ತೊಂದುಲ್ಲರ ಏಪ ಬೋಡಾಂಡರ ತಮ್ಮ ಸಮಾನ ನೆನಪು ಮಲ್ಪುನಂಗಿ ಕಿರೀಟ ತಿಲಕ ಸಿಂಹಾಸನಧಾರಿ ಆತ್ಮಾದುಲ್ಲೆ ಈ ತಮ್ಮ ಚಿತ್ರ ದೃಢ ಸಂಕಲ್ಪದ ಮೂಲಕ ಎದುರುಗು ಕನ್ಲೆ ನೆನಪುಂಡ ಸುರುಟು ತಮ್ಮ ಅಭ್ಯಾಸ ಒಂಜೆ ಶಬ್ದದ ಸ್ಮೃತಿಟು ಇತ್ತುಂಡು ಆ ಒಂಜಿ ಶಬ್ದವಾದುಂಡು ಯಾನೇರು ಈ ಯಾನು ಏರು ಈ ಶಬ್ದನು ಪದೇ ಪದೇ ಅಂಚನೆ ತಮ್ಮ ಭಿನ್ನ ಭಿನ್ನ ಸಮಾನ ಬಿರುದುಲು ಭಗವಂತರ್ದು ತಿಕ್ಕುದುಪ್ಪುನ ಟೈಟಲ್ ಸ್ಮೃತಿಟ್ಟು ದೇತೊಂದು ಬೈಲೆ ಇತ್ತಿತ್ತ ಜನಕ್ಲೆಗ್ ಮನುಷ್ಯರದು ಮನುಷ್ಯರಿಗೆ ಟೈಟಲ್ ತಿಕ್ಕಂಡಲ ಏತು ಮಹತ್ವ ಪಂದು ತೆರಿಯೋದು ನಿಗಲು ಜೋಕ್ಲೆಗ್ ಬಾಬಾರ್ದು ಏತು ಟೈಟಲ್ ತಿಕ್ಕದನು ಸಮಾನ ತಿಕ್ಕದನು ಸದಾ ಸಮಾನ ಲಿಸ್ಟ್ ಲಿಸ್ಟ್ ತಮ್ಮ ಬುದ್ಧಿಡು ಮನನ ಮಲ್ತೊಂದುಪ್ಪುಲೆ ಯಾನಿಯರು ಲಿಸ್ಟ್ ಎದುರುಗು ಕನ್ಲೆ ಇಂದೇ ನಸೆಟ್ ಇತ್ತರ್ಡ ಒವ್ವೆ ಕಾರಣಗಳು ಇತ್ತಂಡ ಕಾರಣ ಶಬ್ದ ಮರ್ಜಾಪುನು ಅಂಚೆ ನಿವಾರಣೆ ಪ್ರತಿಯೊಂಜಿ ಕರ್ಮಡು ತೋಜೊಂದುಪ್ಪುನು ಏಪ ನಿವಾರಣ ಸ್ವರೂಪ ಅದುಪ್ಪರು ಅಪಗ ಸರ್ವ ಆತ್ಮಗು ನಿರ್ವಾಣ ಧಾಮ ಮುಕ್ತಿಧಾಮಡು ಸಹಜವಾದ ಪಾಯರ ಮಾರ್ಗ ತುಚಿಪದು ಮುಕ್ತಿ ಮಲ್ಪೊಲೆ ದೃಢ ಸಂಕಲ್ಪ ಮಲ್ಪುಲೆ ದೃಢ ಸಂಕಲ್ಪ ಮಲ್ಪೆರೆ ಬರ್ಪುಂಡೆ ಏಪ ದೃಢತೆ ಉಪ್ಪುನು ಅಪಗ ದೃಢತೆದ ಬೀಗದ ಕೈ ಸಫಲತೆ ಅದು ಒಂತೆಲ್ಲ ದೃಢ ಸಂಕಲ್ಪಡು ಕಡಿಮೆ ಉಪ್ಪೆರಬಲ್ಲಿದೆ ಪಂಡ ಮಾಯದ ಕೆಲಸನೆ ಆದೊಂದು ಸೋಲು ಅತನ ಸೋಪದು ಬುಡ್ಪುನವು ಅಂಚನೆ ತಮ್ಮ ಕೆಲಸದ ತಮ್ಮ ಕೆಲಸ ಅದೊಂದು ಬಾಬನ ಕೆಕ್ಕಿಲ್ದ ಮಾಲೆ ಅಪನವು ಮಾಯರ್ದು ಸೋಪುನತ್ತು ಐದವರ ಮಾತೆರ್ಲ ಯಾನು ಸದಾ ಬಾಬನ ಕೆಕ್ಕಿಲ್ದ ವಿಜಯದ ಮಾಲೆಯದುಲ್ಲೆ ಕೆಕ್ಕಿಲ್ದ ಮಾಲೆಯದುಲ್ಲೆ ಪನ್ಪುನ ಸಂಕಲ್ಪ ಮಲ್ಪಲೆ ಕೆಕ್ಕಿಲ್ದ ಮಾಲೆ ವಿಜಯದ ಮಾಲೆಯದುಲ್ಲೆ ಬಾಪ್ತದ ಕೈದೆರ್ಪರೆ ಪಂಡೆರಡ ನಿಕುಲು ಇಂಚಿನ ಆಪರ ಮಾತೆರ್ಲ ಇಂಚಿನ ಉತ್ತರ ಕೊರ್ಪರು ಒಂಜೆ ಉತ್ತರ ಕೊರ್ಪರು ಲಕ್ಷ್ಮೀನಾರಾಯಣಪ್ಪ ರಾಮ ಸೀತೆ ಅತ್ತು ಲಕ್ಷ್ಮೀನಾರಾಯಣಪ್ಪ ನಂಚಿನ ಬಾಪ್ತಾದನ ವಿಜಯ ಮಾಲೆದ ಮಣಿ ಆದುಲ್ಲ ಪೂಜ್ಯ ಆತ್ಮ ಆದುಲ್ಲ ಎಂಗಲ ಮಾಲೆದ ಮಣಿನ ಜಪ ಮಲ್ತೊಂದು ತಮ್ಮ ಸಮಸ್ಯೆಯನ್ನು ಸಮಾಪ್ತಿ ಮಲ್ತೊಂದಿರು ಇಂಚಿನ ಶ್ರೇಷ್ಠ ಮಣಿ ಆದುಲ್ಲರು ಐದವರ ಇನಿ ಬಾಪ್ತಾದಗೆ ಎಂಚಿನ ಕೊರ್ಪರು ಹೋಲಿ ಪರ್ಬದ ಇಂಚಿನಾಟಲ ಉಡುಗೊರೆ ಕೊರ್ಪರತೆ ಈ ಕಾರಣ ಶಬ್ದ ಈ ರೇ ರೇ ಬೊಕ್ಕ ಕಾರಣ ರೇ ರೇ ಪಂದು ಪಂಡರ್ಡ ಗಿಲಿ ಗಿಲಿ ಸಮಾನ ಪರು ರೇ ರೇ ಏಪಲ ಇಜ್ಜಿ ಅಂಚನೆ ಇಂಚ ಏಪಲ ಇಜ್ಜಿ ಓವೆ ಪ್ರಕಾರದ ಕಾರಣ ನಿವಾರಣೆ ಎಡ್ಡೆವು ಬಾಪ್ತಾದ ಒಂಜೊಂಜಿ ಬಾಲಿನ ಸಮಾನಪನ ಶ್ರೇಷ್ಠ ಸಂಕಲ್ಪ ಮಲ್ಪನ ಪದಮ ಪದಮ ಗುಣ ಶುಭಾಶಯಲು ಕೊರೊಂದುಲ್ಲೆರ್ ಶುಭಾಶಯಲು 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 ನಶೆಯುಂಡತೆ ಎನ್ನಾತ್ ಪದಮ ಪದಮ ಭಾಗ್ಯವಂತೆರಿಯರು ಈ ನಶೆ ಟುಪ್ಪುಲೆ ಎಡ್ಡೆ ವಿಷಯ ಇತ್ತೆ ಒಂಜಿ ಸೆಕೆಂಡ್ ಮಾತ ಬ್ರಾಹ್ಮಣರು ತಮ್ಮ ರಾಜಯೋಗದ ಅಭ್ಯಾಸವನ್ನು ಮಲ್ತುಂದು ಮನಸ್ಸನ್ನು ಏಕಾಗ್ರ ಮಲ್ತುಂದು ಮಾಲಿಕಾದ ಮನಸ್ಸನ್ನು ಒಲ್ಪ ಬೋಡೋ ಏತು ಸಮಯ ಬೋಡೋ ಎಂಚ ಬೋಡೋ ಅಂಚನೆ ಇತ್ತೆತ್ತೆ ಮನಸ್ಸನ್ನು ಏಕಾಗ್ರ ಮಲ್ಪುಲೆ ಮನಸ್ಸು ಮುಲ್ಪ ಅಲ್ಪ ಚಂಚಲ ಆವಂದೆಪ್ಪಡು ಎನ್ನ ಬಾಬಾ ಮಧುರ ಬಾಬಾ ಪ್ರಿಯ ಬಾಬಾ ಈ ಸ್ನೇಹದ ಸಂಘದ ರಂಗದ ಆಧ್ಯಾತ್ಮಿಕ ಹೋಳಿ ಆಚರಣೆ ಮಲ್ಪಲೆ ಎಡ್ಡೆ ವಿಷಯ ನಾಲ್ಕು ಕಡೆತ ಶ್ರೇಷ್ಠ ವಿಶೇಷ ಹೋಲಿ ಅಂಚನೆ ಅತ್ಯುತ್ತಮ ಜೋಕ್ಲಿಗ್ ಸದಾ ಸ್ವಯಂನು ಭಾವನ ಸಮಾನ ಸರ್ವ ಶಕ್ತಿರ್ದು ಸಂಪನ್ನ ಸರ್ವ ಶಕ್ತಿವಾನ ಅನುಭವ ಮಲ್ಪುನಕುಲು ಸದಾ ಪ್ರತ್ಯಂಚಿ ಬಲಹೀನತೆರ್ದು ಮುಕ್ತಾದ ಬೇತೆ ಆತ್ಮಗುಲ ಮುಕ್ತಿ ಕೊರ್ಪುನಂಚಿನಕುಲು ಮುಕ್ತಿದಾತ ಜೋಕ್ಲಿಗ್ ಸದಾ ಅಮರ ಭವ ವರದಾನದ ಅನುಭವ ಸ್ವರೂಪ ಪುನಂಚಿನ ಇಂಚಿನ ನಾಲ್ಕು ಕಡೆತ ಎದುರುಗು ಕುಲ್ದು ಪೋಲು ಕುಡ್ದುಪ್ಪೆರು ಅತ್ತಂಡ ದೂರ ಕುಲ್ದು ಸ್ನೇಹುಡು ಸಮಾವೇಶ ಆದುಪ್ಪುನ ಜೋಕ್ಲಿಗ್ ನೆನಪು ಪ್ರೀತಿ ಅಂಚನೆ ತಮ್ಮ ಹುಮ್ಮಸ್ಸು ಉತ್ಸಾಹ ಪುರುಷಾರ್ಥದ ಸಮಾಚಾರ ಅಂಚನೆ ಹೃದಯದ ಪದಮ ಪದಮ ಗುಣ ನೆನಪು ಸ್ವೀಕಾರ ಮಲ್ಪುಲೆ ಅಂಚನೆ ಮಾತ ರಾಜಯೋಗಿರ್ದು ರಾಜ್ಯ ಅಧಿಕಾರಿ ಜೋಕ್ಲೆಗ್ ನಮಸ್ತೆ. ವರದಾನ ಸರ್ವಶಕ್ತಿದ ಅಧಿಕಾರದ ಆಧಾರದ ಮಿತ್ತ್ ಆತ್ಮನು ಶ್ರೀಮತಾದ್ ಮಲ್ಪುನಂಚಿನ ಪುಣ್ಯಾತ್ಮ ಭವ. ಎಂಚ ದಾನ ಪುಣ್ಯದ ಶಕ್ತಿ ಇತ್ತಿನಕುಲು ಸಮರ್ಥ ರಾಜೆರೆಡ ಅಧಿಕಾರಡ್ ಪೂರ್ತಿ ಬಲಿಷ್ಠ ಆದುಲ್ಲೆರ್ ಆ ಶಕ್ತಿದ ಆಧಾರೊಡ್ದು ಅಕ್ಲೆಗ್ ಇಷ್ಟ ಬತ್ತಿಲೆಕ ಏರಿನ್ ಎಂಚಿನ ಬೋಡಾಂಡಲ ಮಲ್ತೊಂದುಲ್ಲೆರ್. ಅವ್ವೇ ರೀತಿ ನಿಕುಲು ಮಹಾದಾನಿ ಪುಣ್ಯ ಆತ್ಮಗ್ ನೇರವಾದ್ ಬಾಬನ ಮುಖಾಂತರ ಪ್ರಕೃತಿ ಜೇತು ಮಾಯ ಜೇತು ವಿಶೇಷ ಅಧಿಕಾರ ತಿಕ್ಕುದುಂಡು. ನಿಕುಲು ತಮ್ಮ ಶುದ್ಧ ಸಂಕಲ್ಪದ ಆಧಾರೊಡು ಒವ್ವೇ ಆತ್ಮದ ಸಂಬಂಧ ಬಾಬನೊಟ್ಟಿಗೆ ಜೋಡಣೆ ಮಲ್ತ್ದ್ ಅಕ್ಲೆನ್ ಕಮಾಲ್ ಮಲ್ಪೆರೆ ಸಾಧ್ಯ. ಕೇವಲ ಈ ಅಧಿಕಾರನ್ ಯಥಾರ್ಥ ರೀತಿ ಉಪಯೋಗ ಮಲ್ಪುಲೆ. ಸ್ಲೋಗನ್, ಏಪ ನಿಕುಲು ಸಂಪೂರ್ಣತೆದ ಅಭಿನಂದನೆನ್ ಆಚರಣೆ ಮಲ್ಪುವರ ಅಪಗ ಪ್ರಕೃತಿ, ಸಮಯ ಬೊಕ್ಕ ಮಾಯೆ ನಿಕ್ಲೆರ್ದ್ ಬೀಳ್ಕೊಡುಗೆ ದೆತೊನುಂಡು. ಅವ್ಯಕ್ತ ಸೂಚನೆ, ಇತ್ತೆ ಸಂಪನ್ನ ಪಂಡ ಕರ್ಮಾತೀತ ಆಪುನೆಟ್ ತತ್ಪರಾಲೆ. ಏಪ ಮನಸ್ಸು ಬುದ್ಧಿ ಕರ್ಮೊಡು ಮಸ್ತ್ ವ್ಯಸ್ತ ಆದುಪ್ಪರ್ ಆ ಸಮಯ ಡೈರೆಕ್ಟ್ ಕೊರ್ಲೆ ಸಾರಿ ಡೈರೆಕ್ಷನ್ ಕೊರ್ಲೆ ಫುಲ್ ಸ್ಟಾಪ್. ಕರ್ಮದ ಸಂಕಲ್ಪಲು ಸ್ಟಾಪ್ ಆವಡ್. ಈ ಅಭ್ಯಾಸ ಒಂಜಿ ಸೆಕೆಂಡ್ ಗಾಂಡಲ ಸೆಕೆಂಡ್ ಗಾಂಡಲ ಮಲ್ಪುಲೆ ಆಂಡ ಅಭ್ಯಾಸ ಮಲ್ಪರು. ದಾಯೆ ಪಂಡ ಅಂತಿಮ ಸರ್ಟಿಫಿಕೇಟ್ ಒಂಜಿ ಸೆಕೆಂಡ್ ದ ಫುಲ್ ಸ್ಟಾಪ್ ದೀಪುನೆರ್ದಾವರನೆ ತಿಕ್ಕುಂಡು. ಸೆಕೆಂಡ್ ಡ್ ವಿಸ್ತಾರನ್ ಸಮಾವೇಶ ಸಮಾವೇಶ ಮಲ್ತುದು ಸಾರ ಸ್ವರೂಪಾಲೆ. ಇಂದುವೆ ಅಭ್ಯಾಸ ಕರ್ಮಾತೀತ ಆದ್ ಮಲ್ಪುನು. ಚ ಓಂ ಶಾಂತಿ.